nobody gonna. ನಮ್ಮ ಒಟ್ಟಿಗೂ ಸದಾ ಒಂತಾರೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಬೊಕ್ಕ ಬೆಲ್ ಐಕಾನ್ ಒತ್ತಿದ್ದು ನಮ್ಮ ಹೊಸ ಅಪ್ಡೇಟ್ಸ್ ಬಗ್ಗೆ ಬೇಗನೆ ತಿಳಿಯೋಣ. ಮಗ್ಗ ನೀ ಕೇತ್ ಚರ್ಬಿಯ ಎಂಕೆ ಹಾಕುವನಾಯಿ ಚರ್ಬಿ ಎಂಬೆ ಕೊಡ್ತಿನ ಕಾಸು ಮರಿತಡಿ ಪಿರ ಕೊರಿಯಾಂಡು ಕೆರುವೆ ಮಗ್ಗ ಈ ಏಪ ಹೆಂಗ್ ಕಾಸು ಕೊಡ್ತಾ ಈ ಕಾಸು ಕೊಡ್ದಿತ್ತನತ್ತೆ ನೀ ಪಿರ ಕೊರೋಡು ಯಾನ್ ಕಾಸು ಕೊಡ್ತಿನಟ್ಟೆ ಅಲ್ಪ ಅಲ್ಪ ತಿರುಗಿ ಡ್ಯಾಶ್ ಮಲ್ತೊಂದಿತ್ತ ಮನ್ಪಂದೆ ಕುಲ್ಲು ಮಾರೆ ನಿನ್ನಂಚಿನ ಏತೋ ಜನಕ್ಲೇನೆ ಅಂತೂತೆ ಮನ್ಪಂದೆ ಕುಲ್ಲಿ ಮಗ್ಗ ಕೊರಿಯಾಂಡು ಮರಿ ಅಂತೇಳಿ ಗುಡಿಯಾ ಕಾಲರ್ ಗುಡಿಯಾ ಹುಟ್ಪುಜಿಯ ಅದಲ್ವಾ ಇದು ಮರ್ಯಾದೆ ಹುಟ್ಪುಜಿ ಬನ್ನಿ ಆತ ಕಾಸು ಕೊಡ್ತಿನ ಕೋರು ಮರಿತಡಿ ಮುಂತಾನೆ ಮಾರ ನಿಕು ನೀತೆ ಜೋಸಿ ಲೆಕ್ಕ ವರನೆ ದಾದ ನಿಗಲಿ ಇದೇ ಲೂಯಿಸಮ್ ಈರ್ ನಾಡುಗ್ ಬರೋಚಿ ಆನ್ ಮಾತ್ರ ಬುಡ್ಪುಜಿ ಪೊಡಿ ಪೊಡಿ ಮಾಡ್ಕ ಓಡಿ ಹೋಯ್ತಂಬೆ ಕಿರೇಂದನತ್ ಜುಗುಜದನ ಮುಟ್ಟು ದರ್ಪೆ ನಿನ್ನ ಈ ಮೂಗು ಮುಸುಡಿ ಅಂತ ದರ್ಪಣಿ ಯಾನೇನ ಕಟ್ಲೆ ಹಾಕೊಂಡು ಹೋಗ್ತಾನೆ ಮುಂತಾನೆ ಮಾರ ವರ ನಿಕು ಏತ್ ಗಲಾಟೆ ಮಾಡ್ಕೊ ಲೋಯ್ಸಮ್ ಇರ್ದಾಲ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ಎಲ್ಲಂಜಿ ಸಾನ್ಮಾರಿಗೆ ಬರ್ತಾನೆ ಅದೇ ಶಾಂತ್ ಮಾರಿ ಬಂದು ಮೂರು ಬಂಡೆ ಮಾರಿ ಆತು ಶಾಂತ್ ಮಾರಿ ಮುರಣಿ ಆಂಡ್ ಮಾರೆ ಅಂಚಣ ಕ್ರಿಸ್ಮಸ್ ಬರ್ತೆ ಕ್ರಿಸ್ಮಸ್ಗೆ ತಗಲ್ ಬಾಜಿ ಬರ್ಪುಣಿಗೆ ಅದಾ ತಗಲ್ ಬಾಜ್ಯ ಆದಿನ ನಮ್ಮ ಒಟ್ಟು ಕುಲುಗೆ ಲೋಯ್ಸಮ್ ಆಯ್ ಬರ್ತಂದ ಯಾ ಮರ್ಪಡಿ ಆಯ್ತನ್ನ ಯಾರಲ್ಲ ಬರ್ಬೋದು ಅಗತ್ಯ ಜಾಯ್ ಮುಂತಾನೆ ಮಾರೆ ವರ ನಿಕು ಇಲ್ಲ ಪೊಲೀಸ್ ಇದ ಲೂಯಿಸ್ ಪರ್ಬುಲ್ ಒಂಜಿ ಎಡ್ಡೆ ಜನ ಆರ್ ಪಂಡೇರಿಂದ ಮಾತ್ರ ಬುಡಿಯ ಹೆಚ್ಚಿನ ನಿನ್ನ ಗತ್ತೆ ಬೋತುವೆ ಬರ್ಬುಲೆ ಯಾನ್ ಲಾಕ್ ಯಾವೆ ಈರೊಂಜಿ ಪಣ್ಯಾನ್ ಮಾತ್ರ ಹೋಗಿ ಪೋಯ ಇಲ್ಲ ಪೋಯ ಕಾಸ್ ಕೊರ್ರೆ ಬಾಕಿ ಮಾಲ್ಲ ಬಾತಿರ್ವೆ ಮಲ ಪಾತಿರಿಸಿ ಹೋಯ್ತು ಪೋಯ್ ತಗಲ್ ಬಾಕಿ ಬಾಕ್ತೆ ಮಾಲ್ ಮಸೆ ಬೋಯನಕ್ಕಿಯ ಲಕ್ಕೆ ಏನ ಗಾಡಿ ಮತ್ತೆ ಈ ಏರ್ನ ಗಾಡಿ ಇಟ್ಕೊಳ್ತೀನಿ ಇಲ್ಲ ಎನ್ನ ಗಾಡಿ ಇಟ್ಕೊಳ್ತೀನಿ ಗೊತ್ತಾಡತ್ತ ಬಾಲು ನಾನು ನಿನ್ನ ಬಜರಂಗ ಸ್ಟೈಲ್ ಕೂಡ ಬೂಸು ದೇವದಾಸ ಕೂಡ ಅವ ಅರಂಟೆಲ್ಲ ಅಂದಾರ ನೋಡು ಮಾರೆ ಏರ ಅರಂಟೆಲಿ ಅರಂಟೆಲೆ ದೀಪುವ ಹಾಗೆ ಕಾಸ್ ಕೊರ್ರೆ ಇತ್ತುಂಡು ಪತ್ತದ ಇತ್ತೆ ಬಾರಿ ಇಂಗ್ಲಿಷ್ ಮಾತಾಡೋದು ಆಯ್ನ ಸೊಂಡಿಲ್ ಜಾಮೂನ್ ಯಾರು ಕಿಸಾನ್ ಜಾಮ್ ಕೇಳ್ತೆ ಅವು ಜಾಮು ಅವು ಇಂಗ್ಲಿಷ್ ಬ್ರೋ ಒಂದು ಸೊಂಡಿಲ್ ಜಾಮೂನ ಮೂಸು ಓ ಅಂಚನ ಹಂಗ ಅಂಚ ಮಗ್ಗನ ಅಡ್ರೆಸ್ ತಿಕ್ಕರವಲ್ಲಿ ಇದೆಲ್ಲ ಟೆನ್ಷನ್ ಮಾಡ್ಕೊಡ್ತೀವಿ ಯಾನು ಲೆಕ್ಕ ಅರ್ಜೆಂಟಿಗೆ ಬರೋ ನಿನ್ನ ಫ್ರೆಂಡ್ಸ್ ದೇ ಕಜಿಪುಗ ಮಗ್ಗೆ ಕೋಡೆ ಲಡಾಯಿ ಮಲ್ದೆ ಇನಿ ಕೂಡ ಫೋನ್ ಮಲ್ತು ಧಮ್ಕಿ ಮಾಡೋದಿಲ್ಲ ಇದೆಲ್ಲ ಪೋಡಿ వచ్చి ಬ್ರೋ ಐ ಕ್ಯಾನ್ ಒಂಜಿ ಪರ್ಫೆಕ್ಟ್ ಐಡಿಯಾ ಉಂಟು ಎಂಡ ಅಬಿಎಸ್ಎನ್ಎಲ್ ಉಂಡು ಪರ್ಫೆಕ್ಟ್ ಐಡಿಯಾ ಬಂದು ಅಂಚತ್ತು ಬ್ರೋ ಪರ್ಫೆಕ್ಟ್ ಐಡಿಯಾ ಬಂದು ನನ್ನ ಒಂದು ಪರ್ಫೆಕ್ಟ್ ಟೀಮ್ ಉಂಟು ಬಂದತ್ತ ಅಂದ ನೆಟ್ಟ ನಿಕ್ಕೆ ಕಮಿಷನ್ ಈ ಅಣ್ಣ ಫ್ರೆಂಡ್ ಬ್ರೋ ಯಾನೆಂಡ ಕಮಿಷನ್ ತೆಪ್ಪುನ ಅಂಚನ ನಿನ್ನಡ ಗೆತೊನುಜ್ಜಿ ಅಂಡ ಅಕ್ಕಲ್ದ ಗೆತೊನಂತೆ ಬುಡ್ರಾಪುಂಡ ಯಾವೆನ್ನುವ ಮಾರೆ ನಾಲೆಜ್ ನಿನ್ನ ಏರೋ ಪರ್ಫೆಕ್ಟ್ ಟೀಮ್ ದಾಗ ಉಳ್ಳರ್ ಬಂದಿತ್ತ ಬಲ ತೋಜಾವೆ ಆವ ಪೋಯ್ ಒಂದು ಓಲ್ ಎತ್ತೊಂಡು ಮಾರೆ ಡೋನ್ನ ಪೂರ ಮೂಲೆ ಉಪ್ಪುಂಡು ಬಲ ಏನು ಒಂದು ಓಲ್ ಮಾರೆ ಎಚ್ಚರಿಕೆ ಬರ ಬೋರ್ಡ್ ಉಂಡು ಓಲ್ ಎತ್ತೊಂಡು ಬಲ ಪೋಯ್ನವ ಹೆಚ್ಚಿನ ಮಾರೆ ಒಂದು ಕೋಟೆದ ಲೆಕ್ಕ ಒಂದು ಓಲ್ ಮಾರೆ ಒಂದು ಎತ್ತೊಂಡು ಇದೆ ಓಡೋಚಿ ಯಾ ನುಡಿಲತ್ತಿ ಬಲ ಎನ್ನೊಟ್ಟು ಆವ ನಂದಲ್ಲ ರಿಸ್ಕ್ ಇಚ್ಚದ ರಿಸ್ಕ್ ದಾಲಿಜಿ ಬಲ ಸಾವಧಾನ್ ಉಂದೇನ ಮಾರೆ ಪರಡ ಒಂದುಂದ ಆರ್ದೊಂದು ಮಿಲಿಟರಿ ಇತ್ತೇರಿಯಾ ಬೊಕ್ಕ ಇತ್ತೆ ತೆಗೆದ್ದಾಗದೇನಾರೆ ಅಂದ ಹೊಸ ಕಸ್ಟಮರ್ ಬೈದರು Here we go. Money talk. Here comes the money, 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 money. Dollar, dollar. Dollar, dollar. Ching, ching, bling, bling. Cut the chatter. You ain't talking money, then you're talking. ಕ್ಲಾಸು ಎಂಜುಲ್ಲ ನಾನು ಸೌಖ್ಯ ಈರೆಂಚ
ಯಾರು ಸೌಖ್ಯ ಇಂದಿನ ಹೊಸ ಕಸ್ಟಮರ್ ತೋರ ಸಜ್ಜುಲ್ಲೆಯ ಬೇರೆ ದಾಮಣ್ಣ ಬಂದು ಮಲ್ಲ ಡಾನ್ ದಾಮಣ್ಣೆ ಪೂಕಿದ ಮಣ್ಣೆ ಸ್ವಲ್ಪ ಪೌಂಡಲ ಎನ್ನನೇ ಹವ ಉರಿದಿನ ಟೊಮೆಟೊದ ಘಾಟ ಅಂಟಲ್ಲ ಅಂದ್ರೆ ಮಾರೆ ಈ ಅವದ ಘಾಟ ಹತ್ತು ಅಬ್ಬಾ ಹತ್ತು ಒಂಜಿ ಪ್ರಶ್ನೆ ಅಕ್ಕಲು ಈತ್ ಘಾಟ್ ಬರೋದುಂಡು ಮಾರೆ ಅಕ್ಕಲ್ದೆ ಖಾಲಿ ಮೂಜಿ ಸಲ ಇಂಚ ಮಲ್ಪುವೆ ಅವದ ಟ್ರೇಡ್ ಮಾರ್ಕ್ ಅಂಚ ಹತ್ತು ಬೇವಾಸೋ ಅಲ್ಲ ಎನ್ನ ಪುದಾರು ದಾಮೋದಾರು ಬಂದು ಎನ್ನ ಅಮ್ಮೇರ್ನ ಪುದಾರು ಪುರಂದರ ಬಂದು ಎನ್ನ ಅಪ್ಪನ ಪುದಾರು ಕೀರ್ತಿ ಬಂದು ಅಂಚ ಎಂಕ್ ಎನ್ನ ಅಪ್ಪ ಅಮ್ಮೇರ್ ನಮಿತ್ತು ಬಾರಿ ಒಂಜಿ ಮೋಕೆ ಅಂಚ ಎನ್ನ ಪುದಾರು ದಾಮೋದಾರು ಪುರಂದರ್ ಕೀರ್ತಿ ದಾಸ್ ಬಂದು ದೀತು ಅಂಚ ಅಂಚಿನ ಮೋಕೆ ಬೋಡು ಎಡ್ಡೆ ಎಡ್ಡೆ ವಿಷಯ ಎನ್ನ ರೇಷನ್ ಕಾರ್ಡ್ ಇಡ್ಲ ಅವೇ ಪುದಾರ್ ಮಾರ್ರೆ ಎನ್ನ ವೋಟರ್ ಐ ಡಿ ಕಾರ್ಡ್ ಇಡ್ಲ ಅವೇ ಪುದಾರ್ ಪಕ್ಕ ಎನ್ನ SLC ಸರ್ಟಿಫಿಕೇಟ್ ಉಂಡತ್ತ SLC ಐಟ್ಲ ಅವೇ ಪುದಾರ್ SSLC ಫೇಲ್ ಆತಾ ಪೊಯ್ಲ ಅಂಡ ತಾನೆ ಮಾರ್ರೆ ಪೊಯ್ಲ ಅವಡು ಪಾಸ್ ಅವಡು SLC ಅತ್ತ ಬೊಕ್ಕ ಐಟ್ಲ ಅವೇ SLC ಇಡ್ಲ ಅವೇ ಪುದಾರ್ ಅವು ಪೂರ ಬುಡ್ಲೆ ಮಾರ್ರೆ ಎನ್ನ ಮದ್ಮೆದ ಕಾಗಜಿಡಿ ಸಮೇತ ಅವೇ ಬುದಾರ ಪಕ್ಕ ಪೂಕೆ ದಾಮಣ್ಣೆ ಬುದಾರೆ ಇಂಚ ಆ ಒಂಜಿ ಆಧಾರ್ ಕಾರ್ಡ್ ಬತ್ತದ ಒಂಜಿ ಸಾಹಿತ್ಯ ಮಾರ್ರೆ ಐಟ್ ಬೊಕ್ಕ ಒಂಜಿ ಒಂದು ಪೂರ ಐತ್ತ ಪೂರ ಕಿತಾ ಬತ್ತಿ ಸಾಹಿತ್ಯ ಗೊತ್ತಿನ ಅದು ಇತ್ತ ಇರೆಗ್ ಆಧಾರ್ ಕಾರ್ಡ್ ಪ್ರಾಬ್ಲಮ್ ದಾದಾಯಿನಿ ಅವೇ ಮಾರ್ರೆ ಪೂರ ಆಧಾರ್ ಕಾರ್ಡ್ ದ ಕಿತಾ ಬತ್ತಿಟೆ ಪೂರ ಆಗಿನಿ ಮಾರ್ರೆ ಅಲ್ಲ ಆಧಾರ್ ಕಾರ್ಡ್ ಮಲ್ಪರೆ ಪೋಯೆ ಎಂಚಿನ ಲೈನ್ ಮಾರೆ ಎಂಚಿನ ಲೈನ್ ತೂದೇ ಬೆಕ್ಕಸುಡು ಮಾರ್ರೆ ಹೌದು ಅಂಡೆ ಕಾಂಡ್ ಹಿಡ್ದು ಬಯ್ಯ ಮುಟ್ಟ ಉಂಚಿಯ ಮಾರ್ರೆ ಕಾಂಡ್ ಹಿಡ್ದು ಬಯ್ಯ ಮುಟ್ಟ ಉಂತನಾಗ ಎಂಚಾಡಲ್ಲ ಎಂಕೊಂದಿ ಚಾನ್ಸ್ ಸಿಕ್ಕೊಂಡು ಯಾನು ಉಂತುನ ಪರಿಸ್ಥಿತಿ ಇಜ್ಜಿ ಮಾರ್ರೆ ಯಾನು ಪಕ್ಕದ ಆದ ಮಲ್ಪುನು ಆಧಾರ್ ಕಾರ್ಡ್ ಒಂಜಿ ಆ ಓಟೆ ಆಯ್ತು ಏನ ರೇಷನ್ ಕಾರ್ಡ್ ಕೊಡೋದು ಆ ಗೌಡಾಡ ಕೊರಿಯೆ ಆಯ್ ಪೂಜಿ ಕಾಸ್ದ ಗೌಡೆ ಮಾರೆ ಆಯ್ನ ಪೆನ್ನದ ಶಾಯ್ ಊರ್ ಪಾರೆ ಬಂದು ಎಂಕ್ ಎನ್ನ ಪುದಾರನ್ನು ಶಾರ್ಟ್ ಮಲ್ತದ್ದು ಕುಕ್ಕಿದ ಮಣ್ಣೆ ಮಲ್ತೆ ಅಂತ ಮಾರ್ರೆ ಮಾರಿ ಅಂಚ ಅಲ್ಲ ಪೂಕಿ ಬಂದು ಎನ್ನ ಪುದಾರ ಅಲ್ಲ ಅದು ಉಪ್ಪು ಆಂಡ ಓಲು ಪೌಂಡಲ್ಲ ಎನ್ನನೇ ನಮ್ಮನೆದಲ್ಲ ಒಂದು ಟ್ರೇಡ್ ಮಾರ್ಕ್ ಮಾರೆ ನಿಕೋಲ್ ಮತ್ತಿನ ವಿಷಯ ಮಾಡ್ತೀನಿ ಚೆಕ್ ನಮ್ಮ ನಿಂಬೆನ ದೋಸ್ತು ನಿಂಬೆನ ಕಾಸ್ಗೆ ತೊಂದಿ ಅವಿದ ಪಿರ ಬರೋದಿಜ್ಜೆ ಕೂಡ ನಿಂಬೆಗೆ ಧಮ್ಕಿ ಬಾಡ್ವಿ ತಾನ ಸೊಂಡಿಲಿ ಜಾಮ್ ಮಲ್ತು ಬಿಡು ದೋಸ್ತಿ ಬಂಪಿನ ಯೋಗ್ಯತೆ ಇದೆ ಆಯ್ತು ಮಕ್ಕಳ ಮೂಗ್ ಮುಸುಂಟು ಅರ್ಥವಾಡು ಕಾಲ ಪೋಡೊಡ್ಚಿ ನಿಕು ಯಾನು ಉಲ್ಲೆ ಎರಡು ಜನ ಉಂಡು ದಾಲ ಮಂಡೆ ಬೆಚ್ಚ ಮಲ್ಕೊಡ್ಚಿ ಯಾನ್ ಮಲ್ಬೇಡ ಯಾನ್ ಮಲ್ಬೇಡ ಈ ಸುರೂಗು ಹೋದೊಂಜಿ ಚಾಮಲ್ ಪಕ್ಕ ಮಾಡ್ಬನ್ನಿ ನಿಕ್ಕಲು ಮಂಡೆ ಬೆಚ್ಚ ಮಲ್ಕೊಡ್ಚಿ ಐದು ಪೂರ ವ್ಯವಸ್ಥೆ ಯಾನ್ ಮಲ್ಪೆ ಅವ ಪೂರ ವ್ಯವಸ್ಥೆ ಯಾನ್ ಮಲ್ಪೆ ಮಂಡೆ ಬೆಚ್ಚ ಮಲ್ಕೊಡ್ಚಿ ಒಂಜಿ ನಿಮಿಷ ನೆಟ್ವರ್ಕ್ ಲಿಜ್ಜಿ ಮಾರೆ Freeze like a mannequin, freeze like a mannequin. Pause and hold it like a mannequin. Freeze like a mannequin, freeze like a mannequin. Pause and hold it like a mannequin. Like a mannequin, like a mannequin. Get you home. ಮೆಡಿಟೇಷನ್ ಆಲ್ಕೊಂಡಾಗ ಒಬ್ಬರು ಏರ್ಬೇಕು ಅಂತ ಹಲೋ ಸೂಪರ್ ಬಾಬು ಸೂಪರ್ ಎಂಜ ಪುಡಿ ಮಲ್ಕೊಡ ಎಂಕ್ಲ ಮುಂಚೆ ಪ್ಲೇಟ್ ಅವತ್ತು ಮೇಲಾದ್ರು ಒಂದು ಕೋಡಿ ಪಂಡ ಪೆಟ್ಟು ಇತ್ತೇನೆ ಬರೋದು ಓಕೆ ಬರ್ಪ ಕೂಕಿದಾಮಣ್ಣ ನೋಡಪ್ಪ ಏನ ಕೂಕಿದಾಮಣ್ಣ ನೋಡ ಕೂಕಿದಾಮಣ್ಣ ನೋಡ ಕೋಡಿ ಮಲ್ ಬರೋದು ಹೋಯ್
ದಾಮಣ್ಣ ನಮಸ್ಕಾರ. ದಾಮಣ್ಣೆ ಕೂಕಿದ ಮಣ್ಣೆ ಓಲು ಪೋಂಡಲ ಎನ್ನನೇ ಹವ ಅವಾರ್ಡ್ ಉಂತಾರೆ ಪ್ರೊಟೆಕ್ಷನ್ ಬೋರ್ಡೇ ಮಾರೆ ಅಲ್ಲಿ ಹೆಂಚಿನ ನನ್ನ ಟೆನ್ಷನ್ ಬಿಡು. ಮಲ್ಲ ಟೆಕ್ನಿಕ್ ದಕ್ಕಳು ಬತ್ತೀರ್ ದೀಪ ಪೊಡಿಯಾಯಿ ಅಲ್ಲ ಕೇಳನಿಗೆ ಅಲ್ಲ ಏರಾವರಿ ಉಮೆನ ಕಾಸು ಕೊರೊಂದಿಜ್ಜಿಗೆ ఆయన ಮೂಕು ಮುಸುಂಟು ದರ್ತು ಪಾಡೋಡು ಒಂಜಿಲ ಕೂಲಿ ಉರಿಯರೆ ಬಲ್ಲಿ ಆ ನಮ್ಮನೆ ದರ್ತು ಪಾಡೋಡು ಗೊತ್ತಾಡತ್ತ ಹಾ ದಾಮಣ್ಣ ಇರ್ ದಾಲ ಟೆನ್ಷನ್ ಮಲ್ಪಡ್ಚಿ ఆయన పొడి ఆయన అదా పొడియే ಬಡ್ಡಿ ಗ್ಯಾರಂಟಿ ಏರೆ పొడి ಮಲ್ಪಟ್ಟು ದೀಪ ಅದ ಆ ದೀಪನ ಫೋಟೋ ಮಿನಿ ಉಂಡ ಡಿಜಿಟಲ್ ಇಂಡಿಯಾ ಶರ್ಟ್ ಮಲ್ಪಡೆ ಶರ್ಟ್ ಬಡ್ಸಿ ಇಮೇಲ್ ಮಲ್ಪಲಿ ಹಾವು ಇಮೇಲ್ ಮಲ್ಪಡೆ ಒಂದು ನಮಕ್ ಚಿಲ್ಲರತ್ತ ಮಾರೆ ನಮ್ಮ ಮರನೆ ದಾವುದುಂದು ಎತ್ತು ಜನ ಒಕ್ಕ ಆ ಪೋಡುದು ಪೋಯ್ ಒಕ್ಕ ಅಂದ್ಯ ಮರಂದಿರ್ತೀನಮ್ಮ ತುಲ ಮಾರೆ ಮಲ್ಲ ಟೆಕ್ನಿಕ್ ದಕ್ಕಳು ದಾಳಿ ಇಬ್ರಾಹಿಮ್ನೇ ಎದರ್ತೀರ್ ದೂರ ಉಂಟು ಹಾಕಲ್ದ ಬಲ ಅಂದ್ರೆ ಓದಾವುದ್ಯಾ ಓದಾವುದು ಆಯೇ ದಾವುದು ನಮ್ಮ ಮೀಂದ ಟೆಂಪೋದ ಜುನೇದಿಜ್ಜೆ ಮೀಂದ ಟೆಂಪೋ ಆಯನ ಮಿಗ್ಗೆ ಭಾರಿ ಜ್ವರ ಮಲ್ತೈತೆ ಭಯಂಕರ ವಾತಿದ್ ರಾಟ್ ಬಿಟ್ಟು ಬಿಡ್ತೀನಿ ಅದ ಯಾಲ ಬಿಡ್ತೆ ಸಾರಿ ಬಿಡ್ತೆ ಓಡಿದ್ ಮತ್ತೆ ರಡ್ಡೇ ಬಿಡ್ನಿ ಮಾರೆ ಅಂದ್ ಓಡಿದ್ ಬಲ್ತೀನಿ ಬಾಳ್ತೀನಿ ಮಾರ್ರೆ ಓಲೈ ವಾ ಟೆಕ್ನಿಕ್ ಮಾರೆ ಮುಕುಲ್ನ ಬೆಂಚಿನ ಜನ ತಲುಪಲ್ಲ ತೊಂಗಂಡೈ ಅಣ್ಣ ಮುಕ್ಕುಲಿದ್ದ ತಿರ್ತುಳ್ಳೇರು ನನ್ನ ಮುಕ್ಕಳು ಮಿತ್ತು ಬೋಪೆ ಅವು ಬುಕ್ಕೆಪ್ಪಲೆ ಮಾರೆ ಬುಕ್ಕೆಪ್ಪ ಅವು ದಾದಾಪುರ ಬೋರ್ಡ್ ಬಂದ್ಲೆ ಅಲ್ಲ ನಿಕ್ಕೆ ಹೆಂಚಿನ ಪೂರ ಬೋರು ಪಾಣು ಪಕ್ಕ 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 ಪಾಣು ಹಾವಾ ಪಕ್ಕ ಪಾಣು ಫಸ್ಟ್ ಕೈಕಾರು ಕೈಕಾರ್ ಬರೀ ಕೈಕಾರ್ ಕೆ ಟೆಲ್ಲಿಂಗ್ ಗುಡ್ ಮಾರೆ ಬರೀ ಒಕ್ಕ ಬೆರಿ ಬೆರಿ ಅವಡುಂಡಲ್ಲ ಲಾಸ್ಟ್ಗೆ ಮೂಗ್ ಮುಸುಂಡು ಮೂಗ್ ಮುಸುನ್ ಮೂಗ್ ಮುಸುಂಡು ಮಾತ್ರ ಒಟ್ಟಾರೆ ಬಡಿ ಆವಡು ಆಗುನಾ ಅයි ಕೊಂಚ ಟಿಕ್ ಪಡಿದ್ದು ಟಿಕ್ಕದ ಹೇಗೆಯಾ ಟಿಕ್ ಬಂಡ ಕರೆಕ್ಟ್ ಪಡಿ ಮಾಡ್ತಾರೆ ಅಲ್ಲಂಕಲ್ಲ ಟಾರ್ಗೆಟ್ ಪಾಯಿಂಟ್ ಐಗನ ಒಟ್ಟಲ ಮಾಡ ಮರುಳ ಬಾಡ ಯಾವ ಈತ್ಯಾವ ತುಲೆಯ ಆಕಲ್ನ ಸಿಸ್ಟಮ್ ತುಲೆಯ ಭಾರತಗೆ ತೊಂದು ಹಾಕುನು ಏನಾರ ಏನ್ ಮಳತೆ ಬಿಡು ಹಾವು ఒక ನಮ್ಮ ಕೊಂಡ ಕುಸಲ ಅನ್ನಿ ಬಕ್ಕ ಪೊಡಿ ಮಲ್ಕೊಂಡು ಪೊಡಿ ದಾದ ಲಾವರ್ ಒಟ್ಟಾರೆ ಕೆಪ್ಪಡೆ ಆಯ್ತು ಅವಕ್ಕೆ ಪುಗ ಬೋಯ್ ಕರೆಕ್ಟ್ ಬರೆದಿಗೆ ತಂದರತ್ತ ಆ ಪಂಚಿನ ಬರ ಕರೆಕ್ಟ್ ಬರೆದಿಗೆ ತಂದರತ್ತ ಒಂಜಿಲ ಪೆಟ್ಟು ತಪ್ಪರೆ ಬಲ್ಲಿ ಎನ್ನ ಮರ್ಯಾದೆ ತೆಪ್ಪೊಚ್ಚಿ ಸುರುಕೆ ಬಣ್ಪೆ ನಿಕ್ಲೇಗ ಗೊತ್ತಾಡತ್ತ ಹಾ ಅವ ಆಂಡಿ ಅವ ಪೂರ ಆಂಡು ಬಾಕಿ ಉಂಡ ನನ್ನ ಸದ್ಯದಲ್ಲ ಬಾಕಿ ಜಿಯಾವ್ ಬಾಕಿ ಜೆತ್ತ ಹೆಜ್ಜೆ ಹೆಜ್ಜೆ ಅಂಚಂಡ ಬಿಲ್ ಮಲ್ಪುಗ ಟೋಟಲ್ ಮಲ್ಪುಗ ಬಲೆ ಟೋಟಲ್ ಶುರುತ ಮೂಕು ಮುಸುನ್ ದರ್ಪುನ ದಾಮನ್ನ ಬೇಲ ಇರ್ನ ರೇಟ್ ಇರ್ಕೊಂಡು ಎರಡು ಸಾವಿರ ಆಡ್ತೀನಿ ಪಾಪದ ಜನ ಅತದ್ದು ಜನ ಎಂಚ ಜನ ಲೆಬ್ಬೆಟ ಜನ ಗಟ್ಟಿ ಉಂಟ ಲೆಬ್ಬೆಡ್ ಬನ್ಕ ಚೂರು ಕಮ್ಮಿ ಅವು ಜನ ಲೆಬ್ಬೆಟಿಯೇ ಜನ ಲೆಬ್ಬೆಟ ಅಂಚನಂದ್ರೆ 500 ಜಾಸ್ತಿ ಬಾಟ್ 500 ಜಾಸ್ತಿ ಅವು 500 ಜಾಸ್ತಿ ಇದೆ ಅವು ಜನ ಲೆಬ್ಬೆಟ ಸಾ ಇಂಕಲೆ ಮನುಷ್ಯತ್ವ ಉಂಡತ್ತ ಇಂಕುಲು ಮೆಲ್ಲ ಕಂಟ್ರೋಲ್ ಮಾಡ್ತಾ ಕೂಡ ಸರಿ ಕರೆಕ್ಟ್ ಬಂದಿರಬೇಕು ಕರೆಕ್ಟ್ ನೆಕ್ಸ್ಟ್ ಕೈಕಾರ ಪೊಲ್ಪುನ ಕೈಕಾರ ಪೊಲ್ಪುನ ಏತ್ ಬಾಡ್ ದಾಮನ್ ಕೈಕರ ಬಲ್ಪುನೆಕ್ ಒಂಜರ ಸಾರ ಬಾಡ್ಲೆ ಒಂಜರ ಸಾರ ಬಾಡ್ಲೆ ನೀನೆ ಕಮ್ಮಿ ಬಾಡ್ಲೆ ಒಂಜರ ಸಾರ ಯಾವ ಒಂಜರ ಸಾರ ಅತ್ತ ಇತ್ತೆ ಜನ ಕೈಕಾರ್ದು ಬರೋ ಜನ ಇಂಚ ಗಟ್ಟಿಯಲ್ಲೇ ಬೇಟ ಗಟ್ಟಿ ಬನ್ಕ ಇಜ್ಜನ ಮನುಷ್ಯತ್ವ ಬಂದು ಕೂಡ 500 ಲೂಟುವೇರು ಜನ ಗಟ್ಟಿ ಉಲ್ಲೇ ಜನ ಗಟ್ಟಿ ಉಳ್ಳೇದ ಅಂಚನ ಒಂದು ಸಾವಿರ ಜಾಸ್ತಿ ಕೊಡು ಒಂದು ಸಾವಿರ ಒಂದು ಸಾವಿರ ಜಾಸ್ತಿ ಜನ ಗಟ್ಟಿ ಇತ್ತಂಡ ಎಂಕ್ಲೆಗೆ ಹಾಕು ಜನ ಅದ ಇಂಕ್ಲು ಪ್ರೊಟೆಕ್ಷನ್ ಬಾತಂ ಬೋರ್ಡ್ ಹಾಕು ಒಂದು ಸಾವಿರ ಜಾಸ್ತಿ
ಈ ನನ್ನ ದಾಲ ಟೆನ್ಷನ್ ಮಲ್ಪೋಚಿ ನನ್ನ ದೀಪುನ ಎಲ್ಬುಲ ದಿಕ್ಕುಚಿ ಟೋಟಲ್ ನೋಡ್ತೆ ಟೋಟಲ್ ಏತಾನ್ ಏತಾನ್ ಮಲ್ತೊಂದೆ ಸರಿ ಮಲ್ಪಿಯ ಐನ್ ಸರ ಒಂಜಿ ಸ್ವಲ್ಪ ಪಾಟ್ 90 ಪಾಟ್ ಪಾಡು ಎಂಟು ಸೋಡಾ ಸಪ್ರೇಟು ಎನ್ನ ಲೆಕ್ಕಡಿಯ ಸೋಡಾ ಎನ್ನ ಲೆಕ್ಕಡ್ ಅವತ್ತಿ 90 rupees GST ಒಂದಿತ್ತೆ GST ಒಂಜಿ ಬಾತದ್ದು ಬಾರಿ ಬಂಗಾತನು ಮಾರ್ರೆ ಟೋಟಲ್ ಅದು 5090 ದಾಲ ಕಮ್ಮಿ ಮಲ್ಪರ ಉಂಟೆ ಇವ್ರು ಕಮ್ಮಿ ಮಲ್ಪಲೆ ಮಾರ ಕಮ್ಮಿ ಮಲ್ಪಲೆ ಅವು ಡೀಸೆಲ್ ದ ಕಮ್ಮಿ ಮಾಡ್ಬೋದೆ ಡೀಸೆಲ್ ಕಮ್ಮಿ ಮಲ್ಪನೆ ಇಂಗ್ಲಿ ಅಸಲ ಪೆಟ್ರೋಲ್ ದಾಗ ಹಾಕಿ ಹೆಂಚ ಬೇಲೆ ಯಾವತ್ತೆ ಬಾಬು ಸೂಪರ್ ಒಂಜೆ ಸರ್ತಿ ಬಂತಿ ಒಕ್ಕ ನೆನಪಿಚ್ಚ ಯಾ ಪಂಡೆ ಅರ್ಥ ಮಾಡಿ ಡೈಲಾಗ್ ಬ್ಯಾಟ್ ಬಲ್ಲ ನ್ಯಾಚುರಲ್ ದಾದ ಬರ್ತದೆ ಚಿಟ್ಟು ಬಾಬು ಸೂಪರ್ ಒಂಜೆ ಸರ್ತಿ ಬಂತಿ ಅವು ಮತ್ತೆ ತೋಜ ಬೆಲೆ ಗ್ಯಾರಂಟಿ ಹಾಗೆ ಎನ್ನೆಲ್ಲ ಗ್ಯಾರಂಟಿ ಒಂಜಿ ವಾರಡ ಮುಳುಪೆ ಅಂದಂದು ಇಜ್ಜಂಡ ಎಂಕುಲು ಮುಳುಪಿಜ ಒಕ್ಕ ನಿಕರು ಓನ್ ಉಪ್ಪಾರು ಎಂಕುಲು ನಾಡಂದುಪ್ಪ ఆయన ಪಕ್ಕ ಮುಟ್ಟ ಅಂದ ಶೇಕ್ಸ್ಪಿಯರ್ ಬಂದೆ ಟ್ರೈ ಅಗೇನ್ ಮರಳಿ ಪ್ರಯತ್ನಿಸು ಹೋಯ್ ನಮ್ಮ ಟ್ರೈ ಮಾಡಿ ಪೋಯ್ ನಮ್ಮ ರೈತ ದುಮ್ ಗೊತ್ತಿಲ್ಲ ಬರ್ಬೋದಮ್ಮನ್ನ ಬಾಯ್ ಬಾಯ್ ಬೆಲೆ ಆಗ್ಬೋದು ಬೇಲೆ ಟೈಮ್ ಉಂಡ ಹಾಯ್ ಮುಡು ಬೇಲೆ ಅವಳು ಬರ್ಬಾ ಇಜ್ಜ ನಾವೆಲ್ಲ ಮಾನ ಮರ್ಯಾದೆ ಈ ಗೋಬುಜಿ ಬೆಲೆ ಆಗ್ಬೋದು ಆವಡು ಹೋಗಿ ನಿನ್ನ ಬೇಲೆ ಆಪಿನ ಗ್ಯಾರಂಟಿ ಮಂಡೆ ವೆಚ್ಚ ಮಲ್ಕೊಡ್ತಿ ಹಾ ಕಾಸುದ ಕಾಸ್ತೈತೆ ಡಿಜಿಟಲ್ ಇಂಡಿಯಾ ಅಂತೆ ಬ್ಯಾಂಕಿಗೆ ಮಾಡಿದೆ ಇದು ಅಕೌಂಟ್ ನಂಬರ್ ವಾಟ್ಸಪ್ ಅಂತ ಬೇಲೆ ಬರಾವ ರೆಡ್ಡೆಡ್ ಬೇಲೆ ಆಪುಡು ಎಂಕ್ ಟೆನ್ಷನ್ ಖಾಲಿ ಕಾಸುದ ಆವ ಬರೋಡ ಅಂಚಣ್ಣ ಹಾವ್ ಅಣ್ಣ ಬಲೆ ಇಪ್ಪ ಎಂಬತ್ತು ಬಾಯ್ ರಾಮಣ್ಣ ಎನ್ನ ಕಮಿಷನ್ ಕಮಿಷನ್ ಎಕಡೆ ಪನ್ನೆ ಅಂತ ಡಿಜಿಟಲ್ ಬಣ್ಣ ಲೆಕ್ಕನೆ ಅಕೌಂಟ್ ನಂಬರ್ ಪೂರ್ವ ಇಡ ನಿನ್ನ ಅಕೌಂಟಿಗೆ ಬೂರು ಅಂಡೆ ವೆಚ್ಚ ಮಲ್ಕೊಡ್ಚಿ ಅವ ಇರಗೆ ವಾಟ್ಸಪ್ ಮಲ್ಪೆ ಓಕೆ ರಾಮಣ್ಣ ಬರ್ಪೆ ಹಾ ಬಾಯ್ ಒಂಜಿ ಮಾರಿ ಫೋನ್ ಕಮಿಷನ್ ವಾಸು ಆಯ್ ಒಂಜಿ ಪೋಯಿನ ಲಾಯಕನ್ ಅವು ಬೇಲೆ ಎಂಕಲೆ ಮಲ್ತು ಬರ್ತೇವೆ ಫುಲ್ ದಾಯ ಮಂಡೆ ವೆಚ್ಚ ಮಲ್ಕುವಾರು ಈ ಎನ್ನ ಬಲಟುಲ್ಲ ಈ ಎನ್ನ ಎಡಟುಲ್ಲ ಒಂಜಿ ರಡ್ಡಿಯನ್ನ ಬಾರಿ ಒಂಜಿ ಗಟ್ಟಿದ ಒಂಜಿ ಸಿಸ್ಸರ್ ನಿಕ್ಕಿಲ್ಲೇಗಿ ಅವು ಬೇಲೆ ದಾಯಗ ಸುಪಾರಿದ ಇತ್ತ ಸದ್ಯಾಗ ಸಂಬಲೊಡೆ ದಿನ ಗೆಪ್ಪುಲೆ ಮಂಡೆ ವೆಚ್ಚ ಮಲ್ಪಡ್ತಿ ನಾನು ಸರ್ತಿ ಕೊರ್ಪೆ ನಿಕ್ಕಿಲೆ ಸುಪಾರಿ ಕೊರ್ಪೆ ಮಂಡೆ ವೆಚ್ಚ ಮಲ್ಪಡ್ತಿ ಅವ
ಆನೆ ತುಮಾರೆ ಅಂದೆ ಅವ ಆಯ್ನೆ ಅಂದೆ ಆಯ್ನೆ ಆಯ್ನೆ ಇವಿ ಪೊಡಿ ಮಲ್ಪುಡ ಪೊಡಿ ಮಲ್ಪೊಡೆ ರೆಡಿ ಉಂಟದ ಪೂರ ಪೂರ ಹೇಳು ಜಪ್ಪುಜಿ ಗುರಿಗೆ ಜಪ್ಪುಜಿ ಜಪ್ಪುಜಿ ಮಾಡ್ಲೇನು ಹೋಯ್ತು ಬಾರ್ದ ಹೋಯ್ತು ಮಾಡ್ಲೇನು eru ಲೆಕ್ಕ ಇರಲಿ ಮಾರೆ ಪಂಜಿತ ಮಾಸ ನಿಂಪೇನ ಏಕುಂಡಿಯ ಮೂಡಿ ನಾನು ಒಂಚೆ ಪುಯ್ ಪಾಡ್ಲೆ ತಿರ್ತಿದಿಲ್ಲ ಸಾವ್ಧಾನ್ ಸಕ್ಸಸ್ಫುಲ್ ಕಿಡ್ನಾಪಿಂಗ್ ಪಂಡ ಮುಕ್ಕಲೆಡಗಲ್ ಪೊಡಿಯ ಮುಕ್ಕಲೆಡಗಲ್ ಪೊಡು ದಿನೊಟ್ಟು ತುಲೆಂಬೆ ಹಾಲೆಕ್ಕೊಡು ಎನ್ನ ಒಂಜಿ ಹವ ಅವು ಇದನ್ನ ಟ್ರೇಡ್ ಮಾರ್ಕತ್ತ ಅವ ಬಟ್ಟಿ ಯಾವ ರಾಮಣ್ಣ ಆಯ್ತು ನಾನು ಪುಡಿ ಮಾಡ್ಬೇಕಾತ ಮಲ್ಪಿ ತೂಗಿನೇನ ಕಾಸ್ಕೋರ್ ಪೂಜೆ ನಿಕ್ಲಿಕ್ಕೆ ಅರ್ಥ ಏನ ಅವತ್ತೇ ದೂರ್ಲಾರ್ವೇನ ಫಸ್ಟ್ ಕೈ ಕಾಟ್ ಪುಲ್ಪಿ ये छोटा पत्ती है पत्ती कई काट रेडी 1 2 3 रेडी बढ़िया छोटो वेरी रामन वेरी पत्ती ಪಾಡ್ಲೆ ತೂಗಿನೇನ ಪಾಡ್ಲೆ ಪಟ್ಟೆ ಉಂಜೆ ಆಯ್ತಿನ ದಾಟೆ ಹೋಗ ಮೂಗು ಅವು ಟಿಕ್ ಬಾಡ್ಲೆ ಟಿಕ್ ಬಾಡ್ದಿನ ಸರ್ದು ಬಾಡ್ಲೆ ಉದುರು ಬಾಡ ಚೊಂಬೆ ಆಕೆ ನಯ್ಯವ್ ಆಯನ ಅವರ ಮೋಣ ದೂಪೆ ಅವರ ಮುಸ್ಕು ದೆಪ್ಪಲೆ ದೂಕ
ಎನ್ನೆಲ್ಲ ಬೊಡಿ ಮಲ್ತಾರೆ ಎನ್ನ ಕಾಸನ್ಲ ಬೊಡಿ ಮಲ್ತಾರೆ ನಿಕ್ಕಲ್ ನಂಚಿನ ದಗಲ್ ಬಾಜಿ ತೂತಿದ್ದ ರಗಲೆ ಫೊಲೆ ನೆಡ್ದು ಯಾನೆ ಹಾಕುದುವೆ ಮಾರೆ ಮುಕ್ಲೇದು ದನಿ ದನಿ ಸ್ವಲ್ಪ ದಾಮಣ್ಣೆ ಪಂಡ ಏರು ದನಿ ದಾದ ದನಿ ಅತ್ತು ತುಲೆ ನೆರೆಗೊಂದು ಸುಪಾರಿ ಕೊರ್ರೆ ಎಂಚ ದನಿ ಡೀಲ್ ಮುನಿ ಆವ Mais avant tout, fais bouger la tête. ಮುಕುಲ್ ಎಂಕಲ್ ಹಾಕಿರು ಆ ಲೂಯಿಸ ಮುಂದೆ ಪತೊಂಪುಯರು ನೆಟ್ಟು ದಾದನ ದಗಲ್ ಬಾಜಿ Mais avant tout, fais bouger la tête.